telipale panchi nilik telipale bale telipale burdu telipale what's up macha bale telipale telta borole bale telipale panjara telipale bale telipale papa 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 bale telipale papa papa papa. Let me tell one story. What rasi man? ಎದುವೆ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತೆಲಿಪೋಡು ಪಂದ್ ಬಾರಿ ಆ ಸೈಡ್ ಇತ್ತರಿಯೇ ಆತನಾಗ ಬಲೆ ತೆಲಿಪಾಲೆ ತುಯರಿಯೇ. ಅಯ್ಯಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ತಿಳಿತದ ಕೂಲಿರಟಂಡಿ ಬಲೆ ತೆಲಿಪಾಲೆ ಪಂಚ್ ನಿಲಿಕ್ ತೆಲಿಪಲೆ ಬಲೆ ತೆಲಿಪಾಲೆ ಬೂರ್ದು ತೆಲಿಪಲೆ ಬಲೆ ತೆಲಿಪಾಲೆ ತೆಲ್ತ ಬೂರಲೆ ಬಲೆ ತೆಲಿಪಾಲೆ ಪಂಚಾರ ತೆಲಿಪಲೆ. LOL, laugh out loud. Bale telipale, scream and shout. It's our town, it's going down. Yakla kudla, you know what it is. Bale telipale, papa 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 bale telipale, papa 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 bale telipale, hey no priyaz only bale telipale. what a comedy. Bale telipale, panchi nilik telipale. ಮಾತೆರೆ ಗ್ಲಾಸ್ ಹೊಲ್ ಮೇಲೂ ಬಂದುಲೆ ಪರಮಾತ್ಮನ ಸೃಷ್ಟಿಡ್ ಎತ್ತೋ 84 ಲಕ್ಷ ಜೀವರಾಶಿ ಉಲ್ಲಾಪಂದು ನಮ್ಮ ತೆರಿತಿನೊಕ್ಕಲು ಪಂತೇರು ವಿಜ್ಞಾನಿಲ್ಲ ಅವೇನೇ ಪನ್ನೊಂದುಲೇರು ಈ ಭೂಮಿ ಅವೇತು ಜೀವರಾಶಿಲುಲ್ಲ ಅಂಡ ಬಾಕಿದ ಜೀವರಾಶಿಲೆಗ್ಲ ಪಕ್ಕಿ ಮುರ್ಗೆಲ್ಲ ಹೊಡೆದಲ ನಮ್ಮ ನರಮಾನ್ಯನ ಜನ್ಮಗೂ ವಿಶೇಷ ಮಾನಾದಿಗಿಂಡು ದಯಪಂಡ ನರಮಾನಿ ಉಡಲ ಗಂತದ ದುನಿಪುನು ಮೋನೆಡು ತೋಜಾರ ಸಾಧ್ಯಂಡು ಬೇಜಾರಣ್ಣಂದಾಂಡ ಬುಲಿಪುವೆ ಕುಸಿಯಾಣಂದಾಂಡ ಬಾಯಾರಲ್ತದ ತೆಲಿಪುವೆ ಅಂಡ ಮುರುಗ ಪಕ್ಕಿಲನ್ನು ತುಳುಂದಾಂಡ ಬುಲಿಪುವ ಅಂಡ ಹೂವೆ ಮುರುಗ ಪಕ್ಕಿಲ್ಲ ತೆಲುಪುಜ ಅಂಚಿತ್ತಿನ ತೆಲ್ಪರ ಅವಕಾಶ ಕೊಡ್ತಿನ ಪರಮಾತ್ಮನ ಸೃಷ್ಟಿದ ಈ ಜನ್ಮಡು ನಿಚ್ಚ ನರಮನಿ ತೆಲ್ಪೋಡು ಕೊಡರಿನ ಒಟ್ಟುಗು ಸಂಬಂಧದ ಕುಲ್ಕೆನ ತೆಲ್ಕೆದ ಒರಟು ಪಾಡೋಡು ಪನ್ಪಿದಿಟ್ಟಿಡು ಉಣ್ಣು ಮಲ್ದಿಂಚಿತ್ತಿನ ಲೇಸು ಬಲೆ ತೆಲಿಪಾಲೆ ವಿಜಯನಾಥ್ ವಿಠಲ್ ಶೆಟ್ಟಿ ರಂಚನೆ ನಮ್ಮ ಟಿವಿದ ಒಟ್ಟು ಸೆರಿಗೆಡು 3 ಬೈದಿನ ಈ ಒಂಜಿ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ ನಾಲೆಟ್ಟುಲ್ಲ ಈ ಒಂಜಿ ಲೇಸಿಡ್ಲ ಮಲ್ಲ ಸಹಕಾರ ಕೊಡ್ತೀನಿ ಕೇನ್ ಪ್ರಾಪರ್ಟೀಸ್ ಉಡುಪಿದ ಕುಲು ಅಂಚನೆ ನಮ್ಮ ಈ ಒಂಜಿ ಲೇಸಿಗೆ ತೆರಾಣ ದಿಂಜಾದಿನ ಕುಲು ಪವಾರ್ಡ್ ಬಾಯಿಂದ ನಮ್ಮ ಇಂಗ್ಲಿಷ್ ಪನ್ಪ ಅಂಚಿತ್ತಿನ ಬಲಕೂಟ ದಿನ ಕುಲು ಏರೆಂದ ಪಂಡ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಅರುಣ ಮಸಾಲಾ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮಲೈಕಾ ದಿ ಸಾರಿ ಶಾಪೆ ಅಂಚನೆ ಮರ್ಗಿಲ್ಡ್ ಸಹಕಾರ ಕೊಡ್ತಾರೆ ರಿಷಿ ಹಾರ್ಡ್ವೇರ್ ಸಂಚನೆ ವಿಸ್ಮಯ ಅಮ್ಯೂಸ್ಮೆಂಟ್ ವಾಟರ್ ಪಾರ್ಕ್ ಶಶಿ ಡಿಟರ್ಜೆಂಟ್ ಕೇಸ್ ಪ್ರಮೋಟರ್ಸ್ ಅಂಡ್ ಡೆವಲಪರ್ಸ್ ಅಂಜನೆ ರೀಗಲ್ ಡೆವಲಪರ್ಸ್ ಉಡುಪಿ ಸಂಖ್ಯಾ ವಾಸ್ತು ಅಪೂರ್ವ ಬಿಲ್ಡರ್ಸ್ ಕೊಡಿಯಲ್ ಗೊತ್ತು ಅಂಜನೆ ಆಯುರ್ ಸ್ಪರ್ಶ ಮಂಗಳೂರು ಮಕ್ಕಳ ಮಾತರ್ನ ಸಾಕಾರನು ನೆನಬರಿಕೆ ಮಲ್ತೊಂದು ಬಂದಿಲ್ಲ ಇನಿತ್ತ ಈ ಗೆಡು ಕುಡರ ನಿಕಲ ದುಮ್ಮದಿ ಕಡೆ ಬರ್ರೆಲ್ಲರೂ ತನ್ಗುಲ್ನ ಕುಸಲ್ದ ಚಾತುರ್ಪುನು ಮೇರೆ ಪವರ ಅವು ಬೇತೆ ಇರ್ಲತ್ ಫರಂಗಿಪೇಟದ ಒಂಜಿ ಪುಗಾರ್ತದ ಕೂಟ ಪುದರ್ ಪನನೆ ಗೊತ್ತಾವು ಹರಿಣಿ ಕಲಾವಿದರ್ ಫರಂಗಿಪೇಟೆ ಬಂದಿಲ್ಲ ಕಲ ವಿಚಾರದಾದಂದ ಪಂಡ ನಂಗೆ ಮಾತೆರೆಗ್ಲ ಗೊತ್ತುಂಡು ದುಂಬುಡು ಚಿಮಿನಿ ದಬಲ್ ಪುಡ ಅತಂದಂಡ ದೊಲ್ತಿ ದಬಲ್ ಪುಡ ದಿನ ದೆತ್ತೊಂತ ಅಂಡ ಇನಿ ಚಿಮಿನಿ ದೊಂದಿಡು ದಿನ ನಡಪುಜಿ ಇನಿ ಪ್ರತಿಯೊಂಜಿ ಇಲ್ಲಾಡ್ತುಂಡು ಅಂಡ ಕರೆಂಟ್ ದ ಬೊಲ್ಪುಂಡು ಇಡೀ ಬದುಕೆ ಕರೆಂಟ್ ದ ಮಿತ್ತು ನಮ್ಮ ನಡತೊಂದುಂಡು ಪಂಡಲ ತಪ್ಪ ಒಂದು ನಮ್ಮ ಮೈಕೆಲ್ ಫರಡೆ ನಾಡು ಪತ್ತು ದಿನ ಒಂಜಿ ಕರೆಂಟ್ ಇನ್ನು ಇಡೀ ನರಮನೆನ ಬದುಕಿಗೆ ಉರುವಾದುಂಡು ಬದುಕಿಗೆ ಬೆರಿತಾಂಗಾದುಂಡು ಅಂಚಿತ್ತಿನ ಕರೆಂಟ್ ಕೊರ್ಪಿನ ಸಂಸ್ಥೆ ಪಂಡ ಮೆಸ್ಕಾಂದ ಸಂಸ್ಥೆದ ನಡುಟ್ಲ ಕುಸಲ್ ಎಂಚ ಬರು ಎಂಕಂದು ಗೊತ್ತುಜಿ ಇತ್ತ ನಮ್ಮ ದುಂಬದಿ ಕಡೆ ಬರೋಲ್ಲರು ಹರಿಣಿ ಕಲಾವಿದರು ಎದುಕೊನುಗ ಮಲ್ಲ ತಾಕಿದೆ ಸೊ ಐತಿ ಪೋಯಿ ಕರೆಂಟ್ ರಾತ್ ಲಾಯ್ಕಿತ್ತು ಮ್ಯಾಚ್ హలో దాదన్న ఓ అన్న కరెంట్ బర్పునన్న తడుతోలేవే ఇది మ్యాచ్ ఓడలు బాబు ఈ రౌలే బతుకులే కరెంట్ బర్పున 5 నిమిషాలు బర్పున అబ్బా హలో దాదక్క కరెంట్ ఇచ్చా అక్క కరెంట్ బర్పున ఇది బాలేగి నుప్పు కొరందుప్లే ఇత్తే 10 నిమిషాలు బర్పున 10 నిమిషాలు బర్పుని ಕಾರ್ಮದ ಮಾತ ಅನ್ನ ಇದು ಏರೆ ಗಾವಿಯ ಕಾಂಟ್ರಾಕ್ಟ್ ಅನ್ನ ಬೇಲೆ ಯಬಾ ಜನ್ಮಗಾಲಗಳ ಬರ್ತಿ ಯಾನು ಪಂಡ್ರೆ ತುಕ್ರೆ ಎಲೆಕ್ಟ್ರಿಕಲ್ ದಾನಿ
ರಡ್ಡು ಜನ ಬೇಲೆ ದಾಖಲೆರು ಒರಿ ಕುಡ್ಚೆಲೆ ಬೊಕೊರಿ ಬಣ್ಣ ಬರ್ಲಿ ಕುಡ್ಚೆಲೆ ಸಂಬಳ ಕೇನ್ನಾಗ ಮೂಂಕುಟ ಪರ್ದುಪ್ಪನ ಕೊಡ್ತಿ ಜನ ಮಾರ ಬಂಡ ಕೀನಿ ಬೊಕ ಪೊಣ್ಣು ಮಾರ್ಲಲ್ಲಿ ಆಯ್ತೋಡು ಕಡಿ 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 ಸಂಬಳ ಕೇನಂದ್ರೆ ಸೈಪೇನ ಐನ್ ತಿಂಗಲ್ಲ ಆಡು ಸಂಬಳ ಕೊರ್ರೆಲ್ಲ ಬಲ್ಲಿ ಬೇಲೆಗಳು ಉಂಟೋಡು ಆಯ್ಕೊಂಡ್ ನಾನು ಎಡ್ಡೆ ಐಡಿಯಾ ಮಾಡ್ದೆ ಏನೋ ಬಡದಿ ಗೋಲ್ ಅನ್ಪ ಹಲೋ ಯಾನಿಯ ನಿನ್ನ ಗಂಡನಿ ಗೊತ್ತಾಯ್ತ ದಾಗೋದು ಕೋಡೆ ಬಂತದ ಅವೇ ಈ ರೆಡಿ ಆತದ ದಾ ನನ್ನ ಗೆಬಟ ಇರಬಲ್ಲಿ ದಾ ಅರ್ಜನ ಬರ್ಪುಣ ಬರ್ತಾಂಡು ಈ ರಪ್ಪ ರೆಡಿ ಆದ್ಬಲ್ಲ ಅವ ಗೊತ್ತಾಗತ್ತ ಅಬ್ಬ ರಡ್ಜನಕ್ಕೆ ಸಂಬಳ ಗೊರಜ್ಜಿ ಬೇಲೆ ಎಲ್ಲ ಕಾಸುಲ ಗೊರಜ್ಜಿ ಪಾಸೇ ಕಾಸು ಬತ್ತೆತ್ತ ಬಣ್ಣ ಮಾರ್ಲಿ ಏರಿಯಾ ಬಣ್ಣ ಮಾರ್ಲಿ ಏರಿಯೇ ಇಯಾ ಮಾರ್ಲಿ ಲೆಕ್ಕ ತುಂಬೆ ಬೆಚ್ಚಡು ನಾನು ಮಾರ್ಲ ಕಟ್ಟಡ ಜಾಗ್ರತಾನೆ ಅವ ನೀದಾನೆ ಬೆಚ್ಚುಳುಪು ಬೆಚ್ಚಡು ಜನ ಒಂಜಿ ಬೈಕ್ ತಟ್ಟು ಕೊಡ್ತಾರೆ ಅಂಚಿಂಜು ಫಾರ ಇತ್ತಿನಡೆ ಪೂರ ಬಸ್ಸೆ ಹೋಗ್ನತೆ ಈ ಯೂನಿಫಾರ್ಮ್ ಬಾರ್ದ ನಾಚಿಗೆಟ್ಟರು ಹೆಂಗ್ಲು ಕಾರ್ಮ ಬಸ್ ಯಾನ್ ಜಪ್ಪರಂದು ಬಸ್ ತಲ್ಪ ಏಪತ್ತು ನಲ್ಲ ನೇಲೊಂದು ಉಪ್ಪೇನ್ ಐಕಾಯಿ ಬಂದ್ಬಿನಿ ಎಂಜಿನ ಕಂಡಕ್ಟರ್ ಈ ಏಪಲ ಡೋರ್ಡೆ ನೇಲೊಂದು ಉಪ್ಪತ್ತ ನಿನ್ನ ಅಮ್ಮದಾನೆ ವಾಚ್ಮ್ಯಾನ ಈದಾದಂಡ ಯಾನು ಬಿಡ್ಪೇನ ಯಾನು ಬಂಡೆ ಆತ್ ಜಂತ ಎದುರೇನ ಮರ್ಯಾದೆ ಇದೆ ಯಾನು ಬಂಡೆ ಏಪಲ ಚಿಲ್ಲರೆ ನಟ್ಟು ಅತ್ತ ನಿನ್ನ ಅಮ್ಮದಾನೆ ನಟ್ಟು ಈ ಬೆಟ್ಟ ದನಿನ್ ತೂಯ ಅವು ಪೂರ ಸೈಯಡ್ ಸೇಸವನ್ನು ಇಲ್ಲದಲ್ಪ ಅವ ಯಾರು ಜಗ್ಗದಿನಿಗತ್ತ ಐನ್ ವಯಸ್ಸು ಕಟ್ಟ್ಯಾನ ನಂದು ಒಯ್ತು ಕಟ್ಟಾರಂದು ಪೋಯ ಪೋನಗಂಜ ಸೇಸ್ಪನ್ನ ಅಪ್ಪೆ ಐಟು ಕುಂಟಾಜಿರೋ ಒಂದು ಐಟ್ ಕರೆಂಟ್ ಇಚ್ಚಂಡೆ ಏರ ಪುಣ್ಯಾತ್ಮಿ ಅವೇನು ಮೇನ್ ಸ್ವಿಚ್ ಆಫ್ ಮಲ್ಚೀನಿ ಇಟ್ಟಾತ ಇದನ್ನ ಯಾನ್ ಫೋನಾಗ ಸೇಸ್ಪನ್ನ ಅಪ್ಪೆ ಕರೆಂಟ್ ದವಾರ್ಡ್ ಕರ್ಚಿದು ಹೋತು ಬಾವಲಿ ನೆಲ್ದಿಲ್ಲಕ್ಕ ಇಂಚ ಕೂಡ ಕಾಮಿಡಿ ಇಪ್ಪತ್ತು ಎನ್ನ ಸಂಬಳದಿಲೆ ಐನ್ ತಿಂಗಳದ ಬಾಕಿ ಉಂಡತ ಸಂಬಳದಿಲೆ ನೀ ದನಿ ಎನ್ನ ಅಪ್ಪೆ ಉಸರಿಜ್ಜಂದು ಜೈದಿನವ್ಲೆ ಉಂಡಿ ಇದೇ ಕೊಂಚ ಮಂಡ ಸಮಜ್ಜ ಆಯ್ತು ಮರ್ತ್ ಫ್ರೂಟ್ಸ್ ಪೂರ ಕೊನೋಚ ಸಂಬಳ ಕೊರ್ಲೆ ಈರು ಬಿರ ಕಂಬ ಗಿಂಜ ಮಧ್ಯಾಹ್ನದಾನಿ ಮಿತರ್ರೆ ಪನ್ಪರತ್ತ ಮಧ್ಯಾಹ್ನಕ್ಕೆ ಮಿತರ್ರೆ ಅವು ಏತ್ ಬೆಚ್ಚಂಡು ಗೊತ್ತನೆ ಕಂಬ ಐಕೆ ಎಂಚ ಮಿತರ್ನು ಕಾರ್ ಇಡೀ ಪೋಕ್ಲ ಅರ್ಪುಂಡು 15,000 ಸಂಬಳದ ಬೇಲೆ ರೆಡಿ ಉಂಡು ಸೀದಾ ಪೋಪುನಿ ಇರ್ನೆಕ್ ರಿಸೈನ್ ಕೊರ್ಪುನಿ ಪೋಪುನಿ ಏತುಂಡು ಚುಕ್ತಾಲ್ಬಲೆ ಚುಕ್ತಾಲ್ಬಲೆ ಇತ್ತ ದಾದಾ ನಿನ್ನ ಕಡೆ ತಬಾತರಣ ಕಡೆಲಂದುವೆ ಕೊಡಿಲಂದುವೆ ಚುಕ್ತಾಲ್ ಆಣ ಮಾರ ಬುಡು ನಿಕ್ಲೇನ್ ಮತ್ತ ಸಾಂಕೆರೆ ಅನು ನಿಕ್ಕೆಂತು ಬೇಲೆಜ್ಜಿ ಈ ಬೇಲೆ ಬಿಡ್ದು ಪೋ ನನ್ನ ಟ್ರೈನಿಂಗ್ ಆಯನೆ ಕೊರಡಾಪುಣ ಟ್ರೈನಿಂಗ ಏರು ಕುರ್ಚಿಯಲ್ಲಡ ಏರೆಗು ವರ್ತಿ ಪೊಣ್ಣಾಗಿ ಹೊನ್ನಾಗ ಹೊಸ ಬೆಳಗೆದ್ದು ಯಾರ ಮುಖವ ನಾನು ನೋಡಿದೆ ಹೊಸ ಬೊಂದು ಜಾಯಿನ್ ಆಪಲ್ ಬಂತಾಳು ನಿನ್ನ ಎದು ಬಾಕಿ ಒಂದ್ಸಾರತ ಹೆಂಗ್ ಕೊರ್ಪೆ ಈ ಪೋಪು ದೇ ದನಿ ಇರಗನಿ ಕುಸಲ ಅನ್ಬುನೆಜ್ಜಿ ಯಾನ ವಾಯ್ ನೆರಿಯತ್ತ ಐಶರ್ ಕುಸಲ ಇದು ಪೊನ್ನವರ ಫಲ ಪೊನ್ನವರ ಫಲ ನಿಗಂಟ ಬೇಲೆಗೆ ಅಂದೆ ಇದು ಸಂಬಳ ಏರ್ಗೆಂದಿರ ತೀರ್ಥದ ಕೇಣಿ ಯಾಂ ಬೇಲೆ ಬಿಡ್ಪುಜಿ ಇರೆ ವರಲ್ಲ ಇರಗನಿ ಕುಸಲು ಅನ್ಬುನೆಜ್ಜ ಏಪಲ ಸೀರಿಯಸ್ ಆದೇ ತಿಂಗ ಅನ್ಬುನೆ ಅದು ಮಾರ ಈ ಬಂಡ ಅಪ್ಪೆಗೂ ಉಸರಿಜ್ಜಿ ಅಂಚಾಂಡೇನ ಅಪ್ಪೆ ಉಸರಿ ಎನ್ನ ಅಪ್ಪೆ ಉಸರಿಜ್ಜನ್ನು ಇತ್ತೀರಿ ಈ ಕಾಂಡ ಫೋನ್ ಆಗುನು 5 ಕಿಲೋಮೀಟರ್ ವಾಕಿಂಗ್ ಪೋತಮೆ ಬಣ್ಣಗೆ ಎಂಚ ಬರೋಡು ರಿಕ್ಸಡ್ ಬರೋಡ ಅತ್ತು ನಡತೊಂದು ಬರೋಡ ಯಾನು ಬಂಡೆ ರಿಕ್ಸಡ್ ಬಲ್ಲ ಎಂದು ಪ್ರಾಯದಾರತ ಐ ಕಾರ್ವನ್ ಬಿನಿ ನಿನ್ನ ಮಾತಕ್ಕೆ ಎಂಡವು ಯಾನ್ ಪಿರ ನಡ್ತೊಂದೇ ಇರ್ಪೇನ್ ಕಮ್ಮಿ 16 ಕಿಲೋಮೀಟರ್ ನಡ್ತೇನೆ ಕೊಂಡು ಬರ್ಪಲ್ಲ ಬಗ್ ಬಂಡ 15,000 ಸಂಬಳ ತಿಕ್ಕಿದ ನಿನ್ ಬೇಲೆ ಇರಗ ಒಬ್ಬರ ನೆನಪುರಿಂಡು ಎನ್ನ 5 ತಿಂಗಳ ಬಾಕಿ ಉಂಡು ಅವು ನೆನಪುರಿ 15,000 ಲೆಪ್ಪೆರಲಿ ಇದ್ದೀರಿ ಇದು ಒಂಜಿ ತಿಂಗಳು ಬೆನ್ಪೋಯಿರಿ ಒಂಜಿ ತಿಂಗಳು ಬೆನ್ಪಾದ ಇವಕ್ಕ ಹಾಕೊಂಡು 15,000 ಕೊರ್ಪಿರೆಂದು ಆ ಗ್ಯಾರಂಟಿ ಅನ್ನತ್ತ 7,000 ಕೊಡ್ತು ಈ ಫೋನ್ ಅವೇರ್ದು ಇರ್ನ ಬೇಲೆನೆ ಒರಾನೆ ಪೆರ್ಗಣ್ಣೆನ ಕೊರ್ಪುಜಾರ ಕೊಂಡು ಬರ್ಪಲ್ಲ ಬಗ ಈ ಪಂಡ ಮಾರ ಕಂಬ ಮಿತರ ರಾಪುಜಿ ಮಧ್ಯಾಹ್ನ ಕಂಬ ಬೆಚ್ಚೊಂದು ನೆಕ್ ಸನ್ನಿ ಲೆಕ್ಕ ನೇ ಕಂಬಕ್ ಮಿತರ್ರೆ ಮಧ್ಯಾಹ್ನ ಬೆಚ್ಚೊಂಡು ಯಾಂದ 5 ದಾದ ಅಲ್ಪೆ ಏರೆಗ್ಲವು ಮಂಡೆ ಹೋಗುಜಿ ಯಾನ್ ಕಂಬಗೂ ಚೌಲಿ ಇರ್ತೀಯ ಚೌಲಿ 5 ದೊಕ್ಕ ಮಿತರ್ನೆ ಯಾನ್ ಕಂಬ ಕೊಂಡು ಬರ್ಪಲ್ಲ ಆಂಡಲ ನಿಕ್ಕೆ ಎಂಡ ಡೌಟ್ ಮಾರೆ ಎಂಡ ಇರಂಜಿ ಬಜ್ಜಿ ನಲ್ಲಿ ಇರಗೆ ಡೌಟಾ
ಖಾಲಿ ಪೇಪರ್ ಕೊಡ್ಲಿ, ಖಾಲಿ ಪೇಪರ್ ಕೊಡ್ಲಿ. ದಾ ಒಂದು ಬರ್ಪಲ್ಲ ಅಂತ ಕೊಂಡು ಬರ್ಪಲ್ಲ ಅಂಚಿರ್ಲಿ ಬಗ್ಲಿ ಹಾ ದಾಗ್ಯಾ ಬರ್ಗ್ಲಿ. ನಾನು ಚಂದ್ರ ನಾನು ಇರೇ ಕನ್ನಡ ಅರ್ಬುಜದ ನಾನು ಯಾನು ಎನ್ನ ಬುದ್ಧರ ಚಂದ್ರೆ ನೇ ಇರ್ನ ಕಂಪಿಂಡ್ ಸೈತಿ ನೇಟಲ ಬೇಲೆ ಮಲ್ತೊಂದು ಉಪ್ಪೆ ಏಪ ಮುಟ್ಟ ಸೈತಿ ನಡೆ ಮುಟ್ಟ ಏಪ ಮುಟ್ಟ ಸೈತಿ ನಡೆ ಮುಟ್ಟ ಇರಗೊಂದಿನ ಪೊನ್ನು ಬರ್ಪಲ್ಲದ ಕೊಂಡು ಬರ್ಪಲ್ಲ ಇತಿ ನಿಮ್ಮ ಪ್ರೀತಿಯ ಚಂದ್ರ. ಬರೀ ಪೊನ್ನವರ್ಪುನದ ಕೊಂಡು ಬರ್ಪಲ್ಯ ಅಲ್ಲಿ ಸೆಂಟದ ಕಮ್ಮೆನವರೊಂದು ಪೊನ್ನು ಬತ್ತಲ ಅಂದು ಅವು ಸೆಂಟದ ಗಮ್ಯನ ಗಂಗಾಸಾರದ ಬಾರೆ ಇಡೆ ಬರೋದು దాన్ని తినేసా దాన్ని సురేసా నాలుగు పాటు పాడుగా పాడుగా పాడగా ఏరేర కాసురాత పాడగా పాడగా ನಿಂದ ಬಾ ಕರೆಕ್ಟ್ ವರ್ಮಾಂಟೆ ಬರ್ರೆ ಅಂತೀನತೆ ಯಾನ ಫೋನ್ ಮಂತ್ ಬಂತೇನ್ ಅವ ಎಂಜಿನ ಏಪಲ ಏಪಲ ಗಂಗಸರ ಪರ್ಪನಾಗ ಸಸರ ಬರಲ್ಲಿ ಗೈ. ದೇವೇರು ಅವರ ಊರಿಗೆ ಒತ್ತಿತ್ತೇರು ದೇವರಿಗೆ ಜೋರು ಬಾಜಲನ್ ಅವಾಗ ಪೀರ್ ಮಾರ್ನೆ ತಿಕ್ಕಿ ಪೀರ್ ಮಾರ್ನೇಡ ಎಂಕ್ ಪೀರ್ ಕೊರ್ಲ ಅಂತ ಬಂದಿರು ದೇವೇರು ಐಕ್ ಧರ್ಮ ಕೊರ್ರೆ ಅಪ್ಪಜಿ ಪೇರು ಈ ಕಾಸು ಕೊರ್ಲ ಬಂದಿರು ಐದಕ್ಕ ಸೀದಾ ಪೇರ್ ದೇಗ ಸಾಪ ಕೊರಿಯರು ದಾದ ಸಾಪ ಕೊರಿಯರು ನಿನ್ನಡೆ ಏರ್ಲ ಬರ್ಪುಜೇರಿ ಈ ಇಲ್ಲಿಲ್ಲ ಪುದು ಪೇರು ವಾಡೋಡು ಐದು ಬೊಕ್ಕ ಸೀದಾ ಮದ್ಮೆ ದಡೆ ಪೋಯಿರು ಮದ್ಮೆ ದಡೆ ಪೋನಾಗ ಡಿಜೆ ಒಂದಿತ್ತು ಅವ್ಳು ಧರ್ಮ ಗಂಗಸರ ಕೊರಂತೀರು ದೇವರಿಗೂ ಗಂಗಸರ ಕೊರಿಯರು ಬೊಡ್ತಿನತ್ತು ಕೊರಿಯರು ಅವಾಗ ಗಂಗಸರದಕ್ಲೆ ಕೊಂಜಿ ಹೊರ ಕೊರಿಯರು ಈ ನಾಡೊಂದು ಬೋಡೊಂದಿಜ್ಜಿ ನಿನ್ನನೆ ನಾಡೊಂದು ಹಾಕುಲು ಬರ್ಪೇರು ಇನ್ನಿಕ್ಕಲ ಡ್ರೈಟೇ ಉಂಡು ಕುರುಬಾಕಿ ಇಲ್ಲೋ ಅವು ಮಾತ ಸೈಯಡಿ ಭಾಸ್ಕರ ಇಲ್ಲಪ್ಪ ಕಂಬ ಮಿತಾರ ಬಂದಿನತ್ತ ಮಿತಾರ್ದಾನಿ ಓ ಭಾಸ್ಕರ ನನ್ನ ಕಂಬ ಮಿತಾರ ಪೋಯ ಮಿತಾರೋಡು ನಾನು ಎಂಕ್ 60 ಬೋರ್ಡು ಅಂಡೆ ಕೊರಿಯರ ಎಂಕ್ ಯಾಯ್ಜ್ ಕೂಡ 60 ಬೋರ್ಡು ಅಂಡೆ ಕೊರಿಯರ ಎಂಕ್ ಯಾಯ್ಜ್ ನನ್ನ ಯಾನು 60 ಕೇಂದ್ರಲ್ಲಿಂದು ಅಕಲ್ 90 ಕೊರಿಯರು ಐಕಿ ಇದೆ ದೊಂಡ ನಾನೇ ಎಂಕ್ ಆಯ್ಜಿ ಸೀದಾ ಹೋಗ್ತೀನಿ ಬಗಂಜ್ ಅನ್ಪೆ 1947 ಆಗಸ್ಟ್ 14 ರಾತ್ರಿ 10 ಗಂಟೆಗೆ ಮಹಾತ್ಮ ಗಾಂಧೀಜಿ ನಮ್ಮನ್ನು ದಿಶಿಸೋದು ಪಾತ್ರ ಅಂತಿರ್ದ ಹಲ್ಲೆಗೆ ಗೊತ್ತಿದ್ಯಾ ಓ ಭಾರತದ ಜನಕುಲೆ ಇನಿ ನಮಕ್ ಸ್ವತಂತ್ರ ತಿಕ್ಕುನ ತೋಜಿ ನಿಕುಲ್ ಮತ್ತೆ ಇಲ್ಲ ಪೊಜ್ಜೆ ಪುಲೆ ನೀನು ಅಂದಿ ಗೊತ್ತಾಂಡದ ನಾನು ಕಾರ್ವಾತಿ ತಲಕ್ಕೆ ಏರ್ವನ್ನಿ ಕಾರ್ವಾತಿ ನೀನು ಮಗ ಯಾನೆನ್ನ ಕಾರ್ ಕಿರಿಮಿ ಮರಲ ಕಾರ್ವಾತಿರ ನೀ ಸಂಬಳ ಬರ್ಲಿ ಮರ್ಯಾದೆ ಸಂಬಳ ಬರ್ಲಿ ಸಂಬಳ ಕೊಡ್ತೀನತ್ತೆ ಏಪ ದಾ ಈ ಬಾರ್ದಲ್ಪ ಎಡತ ಪುಡ್ಡೆ ತೋಡು ಬುಡ್ದಿತ್ತ ಏನ ಇಂಚ ಲೆತ್ತ ಲೆತ್ತೇನ ಲೆತ್ತ ಏನ್ ಲೆತ್ತೇನೆ ಏನ್ ಲೆತ್ತೇನ ಯಾನ್ ಬಲತ ಬಿಟ್ಟಿತ್ತೆ ಏನಂತ ಬೇಡ ಲೆತ್ತನ ಯಾ ನಿನ್ನ ಕೈಟ್ ಕೊಡ್ದು ಪಂಡೆ ಅಂದು ನಿನ್ನ ಸಂಬಳ ಐ ನೀ ಮಾಡ್ತದ ಕಿಸೆಡ್ದೀಯ ಇಂಚಿನೇ ಮಂಗಟ್ಟ ಉಂಟು ಸಾವು ನೇ ಈ ಕೋಡೆ ಪಣ್ಣ ಮರೆ ಯಾನ್ ಬೇಲೆ ಇರ್ಪುನಿ ದನ್ನಿನ ದೆಪ್ಪೆ ದೀಪೇನು ಅಂತ ಏಪ ಬಂತೀನಿ ಯಾ ಬಂತೀನಿ ಇದು ಬಂತೈ ದಾದಿ ಹೊಸ ಪೊಣ್ಣು ಜಾಯಿನ್ ಆಪಲ್ ಅಂಚ ಟ್ರೈನಿಂಗ್ ನಿನ್ನ ಮುಸುಂಟು ನಮ್ಮೆ ದೊಲ್ಲೆ ದೊಲ್ಲೆ ಹಚ್ಚಿವೆ దావు పూర సయ్యాడు ఇంకొంచెం ఉల్లాడు బేలేండు దా పొన్ను ట్రైనింగ్ ಮಾಡ್ತಾರೆ ಟ್ರೈನಿಂಗ್ ಕೊರ ಯಾನ್ ಬತ್ತಲ್ ಬತ್ತಲ್ ದಬೆ ಒಂದು ಬತ್ತಲ ಎನ್ ಚಾನಲ್ ಮಲ್ತು ಅಲ್ಲಿ ನಂಜಂಕನ್ ಸೆಟಪ್ ಮಲ್ತು ಕೊರಿಯ ಯಾನ್ ಮಂತ ಕೊರ ಲಡ್ಡು ಜನಕ್ಲೆ ಬೇಲೆಂಡು ಇಲ್ಲದಕ್ಲ ಫಂಡಕ್ಲೆ ಖುಷ್ಯವು ಈ ಸಂಸಾರ ಮಲ್ಪಿರ್ನಿ ಪೂತ ಮಾರೆ ಪೆರಲೊಲ್ಲಿಂಡ ಈ ಜುಪ್ಪಡು ಉಂಡಾವ ಎನ್ ಚಾನಲ್ ಒಂಜಿ ಸೆಟಪ್ ಮಲ್ತು ಕೊರಿಯ ಯಾನ್ ಅಂಚು ಬಿಜಿರ್ದು ಉಪ್ಪೆ ಅಲ್ಲೊಂಜಿ ಇಂಟ್ರೊಡ್ಯೂಸ್ ಮಲ್ಪುನಾಗ ಯಾ ಕಾಲಿ ಹೀರೋ ಲುಕ್ ಕೊರ್ಪೆ ಈ ಪೊನ್ನಗೋಸ್ಕರ ದಾದಪುರ ಮಲ್ತು ಮಾರೆ ಸಾವು ಈ ದಾದ ಮತ್ತ ಮಲ್ತಂದ್ ಕೇನು ಅತ್ತ ಯಾನ್ ಖಾಲಿ ಪೇಪರ್ ಬರೆದಲ ಕೊರ್ತೆಯ ಸೈತಿನೇಟಲ್ಲ ಮೂಲೆ ಉಪ್ಪೆ ಅಂದು ಈ ಸೈತಿನೇಟ ನಿಕ್ಕು ಮಂಡೆ ಸಮುಂಡ ನಿಕ್ಕಿದೆ ಅದಕ್ಕೋಸಂಗೆ ನಾನೇನ್ ಸೆಟಪ್ ಮಲ್ತು ಕೊರಿಯ ಈ ತಿರ್ಗಲ ಹೀರೋ ಲುಕ್ ಕೊರ್ಪೆ ಹೀರೋ ಲುಕ್ ಬಂದಾಗ ತಿರ್ಗನ ಅದ ಸರಿ ಕನಸಲ್ಲಿ ಅರರರರೆ ಬಳಿ ಬಂದು ಅಲ್ಲೆಲ್ಲೆಲ್ಲೆ ಮುದ್ದಾಡಿ ಅಯ್ಯಯ್ಯಯ್ಯೋ ಕಚ್ಚಿ ಕುಳಿತಾಳ ನಾರೆ ನಮ್ಮ ಕನಸಲ್ಲಿ ಅರರರರೆ ಬಳಿ ಬಂದು
ಮೇರೆ ಪೆರದನೆ ಇದೆಯಲ್ಲಿ ಒಂದು ಟ್ರೈನಿಂಗ್ ಒಂಜಿ ಪೊಣ್ಣು ವರ್ಪನಿಗೆ ಟ್ರೈನಿಂಗ್ ಒಂಜಿ ಪೊಣ್ಣು ವರ್ಪನಿಗೆ ಈರೊಂಚೂರು ಬರೀಕುಂಕುಲು ಆ ಪೊಣ್ಣು ಯಾನೆ ಎಂಜ ಆ ಪೊಣ್ಣು ಯಾನೆ ಈ ಎಂಜಿನ ಅಂದು ಬರೀತೀನಿ ನೆಟ್ ಲೆಟರ್ ಏಕು ಸರ್ತಿ ಬಂದ್ಬಿಟ್ಟೆ ಸೈತ್ ನೆಟ್ಟಲ್ಲ ಮೂಲೆ ಎಂಜ ಸೈತ್ ನೆಟ್ಟಲ್ಲ ಮೂಲೆ ಬೆಂದು ಬರೋದು ಬರ್ತೇಯ ಏನಿ ಸೈಫ ಆತು ಬರಲಿಲ್ಲ ಯಪ್ಪ ಪೊರ್ಲು ಪಂಡದು ಬ್ರೇಜಿನಿ ಸೂಪರ್ ತುಕ ತಿರುಕಲೆ ಯಪ್ಪ ಬೆರಿಟ ಆಕ್ಲಾಯ ಕಬಡ್ಡಿ ಗೊಬ್ಬಲಿ ಎಂಚಿನ ಸೂಪರ್ ಯಾ ಇನಿಯೇ ಫೇರಲ್ ಲವ್ಲಿ ಬುರ್ದು ಒಯ್ದಿನಿ ಅಂದೆ ನೆಕ್ ಫೇರಲ್ ಹೇಳ್ದ ನೆಕ್ ಉಪ್ಪಡೆ ಆತು ಎಂಚಿನ ಪೊರ್ಲುಮೆ ಅಂದ ಸೂಪರ್ ಉಂಡು ಎಂಜಂಡು ಪರ್ಸನಾಲಿಟಿ ಎಂಚಂಡು ಪರ್ಸನಾಲಿಟಿ ಲೆಡ್ ಉಂಡು ಮುನ್ಸಿಪಾಲಿಟಿ ಲೆಡ್ ಆನ ಒಂಜಿ ಮಾತ್ರ ವಾಯ್ಸ್ ಫೋತುನ್ ವಾಯ್ಸ್ ಫೋತುಂಡ ಫಾಡಂಚಿ ಫಿಗರ್ ಎಡ್ಡೆತ್ತು ನಾನು ಫಿಗರ್ ತುನ್ನಾಗ ಎಂಕು ಫಿಗರ್ ಉಂಡು ಎಂಚಿನ ಐತ ಕೈಕಾರ್ದ ವಾಸ್ತುವೆ ಸಮಯ ಈರು ಫಣ್ಣ ಈರು ಫಣ್ಣು ಈರು ಫಣ್ಣು ಈರು ಫಣ್ಣು ಎಂಚಿನ ವಾಸ್ತೆ ನೀ ಪಂತ ಲುಕ್ ಕೊರ್ರೆ ಪಂತ ಹನಿಮೂನ್ಗೂ ಸಿಂಗಾಪುರಗೂ ಬುಕ್ ಅಲ್ಪೆ ಹನಿಮೂನ್ಗೂ ಸಿಂಗಾಪುರಗೂ ಬುಕ್ ಅಲ್ಪೆ ಸಿಂಗಾಪುರ ಇಂದು ಕುಂದಾಪುರಕ್ಕೆ ಬಿಟ್ಟು ಎಂಜೆ ಟ್ರೈನರ್ ಆರಾ ಟ್ರೈನರ್ ಆರು ಬೊಕ್ಕ ಸೈಫುಲ್ ನಾಯನಿ ಸರಿ ಅನಂಚಿ ಓಪೆ ಓಕೆ ಯಾನು ತಿರುಗಿನಾಗ ಪನ್ಪೆ ಅವ ಒಂದು ಒಂಜಿ ನಿಮಿಷ ಒಂದು ತಿಗಲೆ ಗಟ್ಟಿಂಡತ ಆತಲ ಪುರ್ಲುಂಡ ಪುರ್ಲು ಪಂಡದು ಫ್ರಿಜ್ನಿಜ್ಜಿ ನಿನ್ನ ಜಾತ್ರೆ ಕೊಟ್ಟು ವಾ ವರ್ಷೋಡು ಕಂಟ್ರಕ ಎನ್ನ ಡಿಸೆಂಬರ್ ಇಂದುಲ ಡಿಸೆಂಬರ್ ಅತ ಈ ಬೋಪ ಸರಿ ಓಕೆ ಲೈಟ್ಸ್ ಕ್ಯಾಮೆರಾ ರೋಲಿಂಗ್ ಆಕ್ಷನ್ ಏರೇನ್ ನಟ್ಟು ನಕಲೇನ್ ಪೂರ ಉಲೈ ಬುಡ್ಪು ನೀ ಮಾರ ಎಕ್ಸ್ಕ್ಯೂಸ್ ಮೀ ಹಾಲು ಬರ್ಪುನ ಪೊರ್ತಾನೆ ಮಾರ ಎಕ್ಸ್ಕ್ಯೂಸ್ ಮೀ ಅವೇ ಫಣ್ಣು ಅವೇ ಗೃಹಲಕ್ಷ್ಮಿ ನಿನ್ನ ಬೆಳಗತ್ತು ಯಾರ ನೆಕ್ಲ ಬರೆದು ಕೊಡ್ತತಿ ಮಾರಿ ಸಾವು ದಾದೆ ನಾಟಿದದು ಯಾನೊಂಜಿ ಬರೆದು ಕೊಡ್ತೆ ಅವು ಬುರ್ದು ಹೋತೆ ರತು ಇನ್ನು ಇನ್ನ ಬುದರೆಂಚೆ ಫುಫ್ಫ ಒಪ್ಪ ರಟ್ಟುನೆ ಫುಫ್ಫ ಪಪ್ಪ ಅಂದ್ ಬುದರ್ಪುಣೆ ಯಾನ್ ಫಸ್ಟ್ ಟೈಮ್ ತೂಪುನಿ ಒಂಜಿ ಪುಜಾರಡ್ ಒಂಜಿ ಪಪ್ಪ ಅಂದ್ಲೆ ಪುಣ್ಣ ಅಂತತ್ತಿ ಫುಫ್ಫ ಎಂಜ ಫುಫ್ಫ ಆ ಪುಷ್ಪ నువ్వు పుష్ప అందు పంపిణీ అవు కూలి ఇడిపుచ్చి అది ఇరు అమ్మెర్ర బుదరు ఫుఫ్ఫ అప్పేన బుదరు ఫుమ్మ ఇరునా పూవమ్మ అంట్లా రట్టు నువ్వు అప్పేన బుదరు పూవమ్మ నువ్వు చా ఫరియరా ఫరియే దాదా చాకు ఫుండి కోడే ಕೋಡ ತುಪ್ಪ ದೋಸೆ ತುಪ್ಪ ಎಂಕಲ್ನ ದೋಸೆ ಹಾಕಲ್ನ చాకు దాదా అడిరు ಫೇರ್ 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 ಹೋಯ್ತಾ ಫೇರ್ ಹೋಯ್ತಾ ಫೆತ್ತದ ಚೂರು ಅಗರಂತು ಪಾತ್ಲೆ ಉಬ್ಬಿನಿ ರಟ್ಟುಂಡು ಚೂರು ಅಗರಂತು ಪಾತ್ಲೆ ಉಬ್ಬಿನಿ ರಟ್ಟುಂಡು ಇರ್ನ ರಟ್ಟಿನೇಕ ಲೆಕ್ಕ ಇದ್ಯಾ ಎಂಚಿನ ಒಂಜಿ ಸೊಂಟದ ವಾಸುವೆ ಸಮಯ ಎಂಜಿನ ಸೊಂಟಗ ಕೇರಿ ಹಾಕಿದೀನಿ ಪುಟ್ಟನಾಗ ಅಂಚೇರಿ ಈರು ಎಂಜಿನೇಕ ಬೈದಿನಿ ಮಿತಾರ ಕಂಬಗ ಮಿತಾರ ಎಂಜ ಕಂಬಗ ಮಿತಾರ ಬೈದಿನಿ ಎಕ್ಸ್ಕ್ಯೂಸ್ ಮೀ ಮೇಡಮ್ ರಡ್ಡಜ್ಜಿ ನಡಪಲಿ ಒಂದು ಸೆಕೆಂಡ್ ಈರ್ ಮಿತಾರ್ನಾಗ ಮಂಗಳಾಪುಣ ದಯ ಆರು ಕಾಮಿಡಿ ಮಲ್ಪುನಿ ಕಾಮಿಡಿ ಇಂದು ಕಾಮಿಡಿ ಅತ್ತ ಇಂದು ಟ್ರಾಜಿಡಿ ಇಂದು ಕಾಮಿಡಿ ಏಂಚಿನ ಅವಶ್ಯ ಮಾರ ಇಂದು ಕಮ್ಮಗ ಮಿತರ ನಮ್ಮ ನಾತು ಸುಲಭದ ಬೆಲೆ ಕಮ್ಮ ಮಿತರ ಈಸಿ ಎಂತ 4 ಗೋಣ್ ಇತ್ತು ನಾನು ಒಚ್ಚೊಂದು ಮಿತ್ಕೋಬಿ ಹೌದೇ ಒತ್ತೊಂದು ಮಿತ್ತ ಅವಣ್ಣ ನಾ ಸಿದ್ದಮ್ಮೇರೆ ಗ್ರೀಸ್ ಮುಟ್ಟದು ಉಪ್ಪಿ ಅಯ್ಯನು ಒಚ್ಚೊಂದು ಒಪ್ಪಿನಿ ಕೊಡೀಕು ಪೋನಗ ಒಂಜಿ ಕೈಲಿ ಪರಂದು ಉಪ್ಪುಂಡು ఒక ಕೆಂಪು ಗುಂಟುಡು ಬಂಗಾರದ ಕಾಯಿಲ್ ಉಪ್ಪುಂಡು ಅಂದೆ ಆಯಂಗೆ ಮೊಸರು ಹುಡ್ಕಿದ ಕಂಗ ಮಿತಾರ್ನೆ
ಮೇಡಮ್ ಕಂಬ ಮಿತರ ದಾಲ ಇತ್ತೆ ಯಾನ್ ಒಂಜಿ ಕಂಬ ಮಿತರ್ ಈರೊಂಜಿ ಕಂಬಡು ಮಿತರ್ ಯಾನ್ ಎಂಚ ಮಿತರ್ ಎಂಚಿನ ಮಿತರ್ ನಾನು ಈ ಏನ್ ಅಲ್ಪ ಯಾನ್ ಮೇರ್ ಕಂಬ ಮಿತರ್ನಾಗ ಮೇರ್ನ ಮುದ್ದೆ ಹೇಳುಂದು ತೂಫೆ ಎಲ್ಲರದಿನ ಚೇರು ಪ್ಯಾಂಟ್ ಪಾಡೋಣ ಇಚ್ಚಿ ಯಾನ್ ತುಂಬ ಕಂಬ ಮಿತ್ತರ್ನಾಗ ಇಂಚಿತ್ತನೇ ಡ್ರೆಸ್ ಬರುವಂತೆ ಮಾತ್ರ ಏನಂದ್ರೆ ಮಿತ್ತರ್ಲ ಬಂತೇನೆ ಹೌದೇ ಗೊತ್ತುನಿ ಧರ್ಮಕ್ಕೆ ಎಂಟರ್ಟೈನ್ಮೆಂಟ್ ಆಗ್ಬಿಡ್ತೀನಿ ಅದೇ ಅದೇ ಯಾನ್ ಕಂಬಗ ಮಿತ್ತರ್ದು ಡ್ಯಾನ್ಸರ್ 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 ಈ ಕಾರ್ ಬತ್ತೊಂದು ಏನನ್ನ 7 ಜನ 10 ಗಂಟೆ ಕೊಣವಂತೆ ಒಯ್ಕ್ ಡ್ಯಾನ್ಸ್ಗೆ ಕಾರ್ ಬಂದ ಪೂಜೆ ಡ್ಯಾನ್ಸ್ ಮಾಡ್ಬೇಕು ಅನ್ಕೊಟ್ಟ ತುಕ ಹೊರ ನಲಿಪ್ಲಿ ಒಂದು ಸೆಕೆಂಡ್ जो आज झुम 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 ಎಲ್ಲೇ ಫ್ರೀ ಉಳ್ಳಾರ ವೆಂಕಪ್ಪನನ್ನ ತೋಟು ಕಂಗಿಗೆ ನೀರ್ ತೇಪೇರೆ जो आज झुम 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 ಎಂಜಿನ ಈರು ಡ್ಯಾನ್ಸ್ ಮಾಡ್ತಿನ ಕಂಗಿಗೆ ನೀರ್ ತೇತೀನಿ ಎಂಚಿನ ಮುಂಜಿ ಪೀಸ್ ಮೇ ನೆಕ್ಲ ಬರೆದು ಕೊಡ್ತ ಸೈನೇಟಲ್ಲ ಬೇಲೆ తెలుపుందే ಏನಿ ಫಾಫಾ ಆನ ಕಾಮಿಡಿ ಇಚ್ಚಿನ ಕಾಮಿಡಿ ಅಯ್ಯೋ ತೆಲಿಕೆನೆ ಇರ್ನ ತೆಲಿಕೆ ಮುತ್ತುದ ಪನಿ ಇರ್ನ ತೆಲಿಕೆ ಮುತ್ತುದ ಪನಿ ಮಲೇನ ಮಧ್ಯಾಹ್ನ ನಿಕ್ಕು ಬತ್ತುಂಡು ಏಳರೆ ಸನಿ ಏನ್ ಬರೋಡ ದೂರ ಕಾಮಿಡಿ ಮಾಡ್ಬಿಡಿ ಅವು ಹೆಂಗ್ ಕೊಡ್ತಿದ್ದಿ ಹೆಂಗಿರಿ ಟ್ರೈನಿಂಗ್ ಕೊರೋಡಿ ಮೇಡಮ್ ಯಾನ ಟ್ರೈನಿಂಗ್ ಅತ್ತ ಐ ಟ್ರೈನಿಂಗ್ ಕೊರ್ರೆ ಏನಲ್ಲ ಆರ್ ಮ್ಯಾನೇಜರ್ ಬಂತೇರಿ ಬೇಲೆ ಬಿಡ್ಬನಿ ನೇ ದನಿ ಓ ದನಿ ನೇ ದನಿ ಟ್ರೈನಿಂಗ್ ಕೊರ್ಲೆ ಟ್ರೈನಿಂಗ್ ಹೆಂಗ್ ಟ್ರೈನಿಂಗ್ ಕೊರ್ಲಿ ಮಾರಿ ಅದೇ ದನಿ ಒಂದು 8 ಪೀಸಿನ ಬೇಲೆಗಲೆ ಬಿಡ ಯಾರಲ್ಲಿತ್ತನ ಅವಿ ತನಿಕ ಬೀಸ ಅವೇನ ಬಡದಿ ಅತ್ತ ಒಂದು ಸೆಕೆಂಡ್ ಅವ ನೇ ಪತ್ತೊಳ್ಳೆ ಡಾಕ್ಟರ್ ಮುರುಳಿನ ಆನ್ ಪೋ ಎನ್ನ ರೋಲ್ ಎಂಚಾತಲು ಸೂಪರ್ ಆತು ಹೋಗದಲ್ಲ ನನ್ನ ಅಕ್ಕಲು ಬಂದೋಡ ಪೋ ಸಮಬೋಯ ನೇ ದನಿ ದಾತ ಮರ್ಲಿ ಇಂಚಪುರ ದಾಯ ಏಸ ಕಟ್ಟವನಿ ಇಂಚಪುರ ದಾಯ ಏಸ ಕಟ್ಟವನಿ ನಿನ್ನ ಪೊಣ್ಣ ಮರಲು ಉಂಟವಳಿಂದ ಯಾನ್ ಇಂಚ ಅಂತೀನಿ ನನ್ನ ನಿಕ್ಕೆ ಸಂಬಳ ಕೊರ್ರೆಜ್ಜಿ ಈ ನನ್ನ ಮೂಲೆ ಬರೆದು ಕೊಡ್ತಾ ಅಂತಲಿ ಪಾಪ ದಕ್ಕಲು ತಿಕ್ಕಂಡ ಇಂಚ ಮಂಗಟ್ಟ ಅವರತ್ತ ತೂಕ ಏತ್ ಕಾಸ ಅಟ್ಟಿಗೆ ಅನ್ನೋದು ಉಲೈ ದೀಪಾರ ತೂಕ ಆ ದೇವರನ್ನು ಉಲ್ಲರತ್ತ ತೂಪೆರಾರು ಇರಕು ಒಂಜತ್ತು ಒಂಜಿದಿನ ಒಲೆ ಪೊಲೆ ನೀ ಸಂಬಳರ್ಲಿ ಸಂಬಳ ಕೋಡೆ ಕೊಡ್ತೀನ ತಮಾರೆ ಏಪ ಈ ಬಾರ್ದಲ್ಪ ಎಡ್ತ ಪುಡೆ ತೋಡುಡು ಬೂರ್ದಿತ್ತನ ಏನ ನಿಂಚಲೆತ್ತ ಯಾನು ಬತ್ತೆ ನಿನ್ನ ಕೈಟ್ ಕೊಡ್ದು ಪಂಡೆ ಇದು ನಿನ್ನ ಸಂಬಳ ಈ ಮಾಡ್ತದ ಕಿಸೆಡ್ದಿತ್ತ ಏಪಲ್ಲ ಇಂಚಿನೇ ವಂಗೆ ಅನ್ಪುನಿ ಸಾವು ಅವು ಪೂರ ಸೈಯಡ್ ದಾ ಸುಧಾಕರಣ್ಯ 50,000 ಕೊಡ್ತೇರಿಗತ್ತ ಐನ್ ಎಂಡ ಕೊಂತ ಕೊಡ್ತಾನ ಯಾನ್ ಬಾರ್ದಲ್ಪ ಎಡತ್ತ ಪುಟ್ಟಿಟ್ಟು ತೂಡ್ದು ಬೂರ್ದಿತ್ತೇನ ಯಾನಿರೇನು ಇಂಚಲ್ಲೆತ್ತೇನ ಎನ್ನ ಕೈಕು ಇರ್ ಸಂಬಳ ದೀತಾರ ಅಪಗನೆ ಇರ್ನ ಕೈಕು ಸುಧಾಕರನ 50,000 ದೀತೆ जो आज झुम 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 ವಾಟ್ ಅ ಕಾಮಿಡಿ ಹರಿಣಿ ಕಲಾವಿದರ ಪರಂಗಿಪೇಟೆ ಖುಷಿ ಆತದ ನನ್ನ ಮಾತ್ರ ಕೊರ್ಲೇಜಿ ನಮ್ದು ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಅರುಣ್ ಬೇರೆ ಬೇರೆ ಸಿಕ್ಸರ್ ಕ್ವಾರ್ಟರ್ ಫೈನಲ್ ಸಿಕ್ಸರ್ ನೆಟ್ಲ ಸಿಕ್ಸರ್ ಸೂಪರ್ ಬ್ಯಾಕ್ ಒಂಜಿ ನಿಮಿಷಲ ಒಂಜಿ ದಾಲಾಂಡ್ಲ ಮನಿ ಪಂದ್ಯ ಕುಲ್ಲರ ಬಿಡ್ತು ತೆಲ್ಪದ ಬುಡಿಯರು ಅಂದ್ರೆ ಸ್ಟಾರ್ಟ್ ದ ಫಸ್ಟ್ ಸೀನ್ಗೆ ಸಚಿನ್ ಒಂಚೂರು ತತ್ತದ ಒಂದು ಪೋಂಡು ಅವು ಬಿಡ್ನ ಕಂಟಿನ್ಯೂಸ್ ಬೇರೆ ಒಂಜಿ ನಿಮಿಷಲ ಬುಡಿ ಅಂದ್ರೆ ಹಾಕೋದೆ ಬಾಯ ಯಾನೆಂದೆ ಪೋಯ್ ಸತ್ತಿದ್ದಾನೆ ಎಡ್ಡೆ ಆತನಂದ್ರೆ ಈ ಸತಿ ಏನಲ್ಲ ಕಡೆ ಐಡ್ಲ ಎಡ್ಡೆ ಅಂತ ಪನ ಯಾನೆ ಮಾತ್ರ ಅವು ಕಾನ್ಸೆಪ್ಟ್ ಎಡ್ಡೆ ಅಂತಾನೆ ಇನ್ನಿತ ಮಾತ್ರ ನಿಖುಲ್ನ ಈ ಪಂಚಸ್ ಕಂಟಿನ್ಯೂಸ್ ಪಂಚ್ ಕೊಡ್ತಾರೆ ಪೋಯ್ ಸತ್ತಿದ್ಲ ಜಾಸ್ತಿ ಪಂಚಸ್ ಸೂಪರ್ ಬ್ಯಾಕ್ ಅರುಣ್ ಅವಲ ಈ ಪೇರ್ದಲ್ಲ ಬಾರ್ದಲ್ಲ ಅವಲ ಒಂಜಿ ಎಡ್ಡೆ ಆತಂದೆ
ಆ ಒಬ್ಬಕ್ಕ ಬೇರಿ ಉಂತಾದ ತೋಜಾಯನ ಆ ಒಂಜಿ ಬಿಲ್ಡಪ್ ಕೊರಿಯರತೆ ಫಸ್ಟ್ ಪೊಣ್ಣು ಬಂದಾಗ ತೆಲ್ತ ಬೂರ್ದು ತೆಲ್ತ ಯಾರ್ಲ ವಿಜಯ್ ಒಬ್ಬಕ್ಕ ಅವು ಪಿಪಿಲ ಬರ್ತಿನ ಎವ್ರಿಥಿಂಗ್ ವಾಸ್ ಗುಡ್ ಸೂಪರ್ ವಿಜಯಣ್ಣ ಅರುಣ್ನ ಬಕ್ಕ ಕೂಟದ ಕಲ ಕರೆಂಟ್ ಶಾಕ್ ಇರಿಗಿಂಚ ಇನ್ನಿತ ಪರ್ಫಾರ್ಮೆನ್ಸ್ ಸೂಪರ್ ಪರ್ಫಾರ್ಮೆನ್ಸ್ ಶಿವಣ್ಣ ಬಂದಕ್ಕೆ ಈರ್ನ ಎಂಟ್ರಿ ಹೆಂಗೆ ಬಾರಿ ಖುಷನ್ ಬಾರಿ ಪ್ರೊಫೆಷನಲಿ ಒಂಜಿ ಗಂಗಸರ ಪಂಪಿನ ಆಕ್ಟಿಂಗ್ ಮಲ್ತಾರೆ ವೆರಿ ನೈಸ್ ಪ್ರೊಫೆಷನಲ್ ಬೋಳ ಸರ್ತಿ ಬಾರಿ ಈ ಸರ್ತಿ ಪ್ರೊಫೆಷನಲ್ ಗಂಗಸರ ಸೊ ಇಂಪ್ರೂವ್ಮೆಂಟ್ ಆತಂಗೆ ಅಂಚಾದ ಈರ್ನ ಟೀಮ್ದೆಲ್ಲ ಪೂರಾ ನಿತಿನ್ ಸಚಿನ್ ಆ್ಯಂಡ್ ಹರೀಶ್ ಪೂಜನ್ದೆಲ್ಲ ಆ್ಯಕ್ಟಿಂಗ್ ಪರ್ಫಾರ್ಮೆನ್ಸ್ ಇಸ್ ವೆರಿ ಗುಡ್ ಸ್ಕ್ರಿಪ್ಟ್ ವಾಸ್ ನೈಸ್ ಜೋಕ್ಸ್ ಭಾರಿ ಲೈಕ್ ಇತ್ತು ಕಂಟಿನ್ಯೂಸ್ ಜೋಕ್ಸ್ ಇತ್ತು ಶುರು ಟೆನ್ನೆಲ್ಲ ಕಡೆ ಒಂದು ಚೂರು ಸಾಫ್ಟ್ ಇತ್ತು ಬೇಕಾದ್ರೆ ಸಡನ್ ಅವರ ಪಿಕಪ್ ಅನ್ನು ಆಲ್ ಪಾತ್ರ ಅಂಚಾದ್ ಐ ಥಿಂಕ್ ಬಿಡೋ ಮೈಂಡ್ ಬಿಡಿಂಗ್ ಆ್ಯಕ್ಟರು ನೀವು ನೀರಿನ ಲೆವೆಲ್ ಒಂದು ಅಂಚಾದ್ ಏನು ಆತೆ ಬಂದ್ಬಿ ನಿಖಲು ಹೊರ ಪೋಯ್ಸತ್ತೆ ನೆನ್ಕೊಂಡು ಒಂಚೂರು ಅಡ್ಬಂದಿ ಬೋರ್ ಆತಿನ ನಿಖಲು ಸ್ಕ್ರಿಪ್ಟ್ ಮಲ್ತಾರೆ ಒಂದು ಸ್ಕ್ರಿಪ್ಟಿಗೆ ಟೈಮ್ ಕೊಡ್ದು ಅಟ್ ಬರೆಯೋದಾಯ್ತು ಅವ್ರು ಸುಲಭ ಕೆಲಸ ಒಟ್ಟಿಗೆ ಕುಳ್ದು ನಿಖಲು ಸ್ಕ್ರಿಪ್ಟ್ ಒಂಚೂರು ಟೈಮ್ ಕೊಂಡ ಆಯ್ತು ಆಯ್ತು ಪ್ರಾಕ್ಟೀಸ್ ಮಾಡ್ತಾನೆ ಏನೋ ರೆಕಾರ್ಡ್ ಇಂಚೆನೇ ಪರ್ಫಾರ್ಮೆನ್ಸ್ ಇಂದ ಬರ್ಕೊಂಡು ಸೊ ಈಗಿನ ಪರ್ಫಾರ್ಮೆನ್ಸ್ ಎಡ್ಡೆತ್ತನ ನಮ್ಮ ಪಂಪ ಈಗಿನ ಪರ್ಫಾರ್ಮೆನ್ಸ್ ಎಡ್ಡೆಂಡು ಅಂಚಾದ ಈಗಿನ ಪರ್ಫಾರ್ಮೆನ್ಸ್ ವಾಸ್ ಮೈಂಡ್ ಬ್ಲೋಯಿಂಗ್ ಆ್ಯಂಡ್ ಗುಡ್ ಲಾಸ್ಟ್ ಟೈಮ್ ದ ಪರ್ಫಾರ್ಮೆನ್ಸ್ ಆಲ್ಸೋ ಏನು ಲಾಸ್ಟ್ ಟೈಮ್ ಪರ್ಫಾರ್ಮೆನ್ಸ್ ಲೈಕ್ ಅಂಡ್ ಟುಡೇ ಆಲ್ಸೋ ವಾಸ್ ವೆರಿ ಗುಡ್ ಆ್ಯಂಡ್ ಐ ವಿಶ್ ಯು ಆಲ್ ದಿ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು ಸ್ವಲ್ಪಲು ಬದಲೇ ಈ ಒಂಜಿ ಲೇಸಡ್ ಸುಮಾರು ಜನ ಮರ್ಗಿದ್ದ ಸಹಕಾರ ಒಂಜಿ ಮದರ್ ಪ್ಯಾಲೇಸ್ ಅಂಚನೆ ಇಮೇಜ್ ಟವರ್ಸ್ ವಿಕೆ ಫರ್ನಿಚರ್ಸ್ ಅಂಚನೆ ಆಸಿಡ್ ಔಟ್ ಸ್ವರ್ಣಾಕ್ಷರಿ ಟೆಕ್ನಿಕಾ ಇಂಡಸ್ಟ್ರೀಸ್ ಅಂಚನೆ ನಿಸರ್ಗ ಫುಡ್ ಪ್ರಾಡಕ್ಟ್ಸ್ ಜನಪ್ರಿಯ ರೈಸ್ ಕಾರ್ಪೊರೇಷನ್ BA ಪ್ಲೈವುಡ್ ಅಂಚನೆ ಮೆರಿಡಿಯನ್ ಬೇ ರಿಸಾರ್ಟ್ ಅಂಡ್ ಸ್ಪಾ VS ವೆಂಚರ್ಸ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತ ದಖಲಿಗ್ಲ ಸೋಲ್ಮೇನ್ ಪನೋದ ಅಭಿನ ಮಲ್ದಿನ ಫರಂಗಿ ಬೆಟ್ಟದ ಹರಿಣಿ ಕಲಾವಿದರೆಗ್ಲ ಅಂಚನೆ ತೀರ್ಪು ಕೊರಿನ ವಿಜಯಣ್ಣಗ್ಲ ಡಾಕ್ಟರ್ ಶಿವಶರಣ ಶೆಟ್ರೆಗ್ಲ ತೂಯಿನ ನಿಕಲೆಗ್ ಮಾತೆರೆಗ್ಲ ಸೋಲ್ಮೇನ್ ಪನೊಂದು ಇನಿತ್ತ ಈ ಗೆರ್ದಾಗತ್ತೊಂದುಲ ಕೊಡರ ಪನೊಂದುಲೆ ನನ್ನ ಈ ಕಲತ್ತ ಪಿಲಿಕುಲು ಬರ್ರೆಲ್ಲರ ನನ್ನ ದುಂಬುದ ಸಂಚಿನ ಕಾತೊಂದು ಪ್ಲೇ ತೆಲಿಪರ ತಯಾರಲೆ ಮಾತ್ರೆಗಳು ಸ್ವಲ್ಪ What a comedy!